ಗೋಸ್ಕರ ಪೂರರ್ನಲ್ಲ ಕಮೆಂಟ್ ಓದು ಕಮೆಂಟ್ ಪಾಡ್ನಕ್ಲೆಗ್ಲು ಜಾಕಲ ಪುಟಾರ್ ಅಕಲ ಕಮೆಂಟ್ ಓದು ಪನ್ನಾಗ ಖುಷಿ ಆಗ್ತದೆ. ಚಿಕನ್ ಖಾರ ಖಾರ ಪುಳಿ ಪುಳಿ ಇಟ್ಕೊಂಡು ಗ್ರೇವಿ ಒಂಥರ ಸ್ವೀಟ್ ಸ್ವೀಟ್ ಬಂದರೆ ಹಾಯ್ ವೆಲ್ಕಮ್ ಬ್ಯಾಕ್ ಮಾತಿರಗ್ಲ ಇನ್ನಿತ್ತ ವಿಡಿಯೋ ಭಾರಿ ಶೆಕೆ ಆವೊಂದುಂಡು ಅಟಿಲ್ ಇನ್ನಿತ್ತ ವಿಡಿಯೋ ಅಟಿಲ್ಲ ಕೋನೆಡ್ದು ಶುರು ಆವೊಂದುಂಡು ಇನ್ನಿತ್ತ ಬ್ಲಾಗ್ ಅವು ದಾದ ಪಂಡ ಐತೆ ರಾತ್ರಿ ಒನಸ್ಗೆ ಒಂಜಿ ಸ್ಪೆಷಲ್ ಒಂಜಿ ಐಟಮ್ ಅಂತಂದುಂಡು ರೆಸಿಪಿ ಐಕ್ ಬೊಡದು ಇತ್ತೆ ಅವೇನು ಶುರು ಮಲ್ಪನಾಗನೇ ನಾನು ಬ್ಲಾಗ್ಲ ಶುರು ಮಲ್ತಂದುಲ್ಲೆ ಅವು ದಾದ ಪಂಡ ಬಟರ್ ಚಿಕನ್ ಒಂದೊಂಜಿ ಮಸ್ತ್ ರಿಕ್ವೆಸ್ಟೆಡ್ ವಿಡಿಯೋ ಸುಮಾರು ಸರ್ತಿ ಸುಮಾರು ಜನ ಕಮೆಂಟೆಡ್ ಪಂತೇರು ಬಟರ್ ಚಿಕನ್ ಮಲ್ತು ತೋಜಾ ಲೆಕ್ಕ ಅಂದು ರೀಸೆಂಟ್ ಅದೊಂಜಿ ರಡ್ಡು ವಾರಡ್ ಲಾಸ್ಟ್ ವೀಕ್ಡ್ ದಯಾನಂದ್ ಅಂಚನ್ ಪನ್ಪುನಾರು ಬಟರ್ ಚಿಕನ್ ಮಲ್ತು ತೋಜಾ ಲೆಕ್ಕ ಅಂತ ಪಂತೇರು ಅಂಚನೆ ಒಂಜಿ ರಡ್ಡು ವಾರಡ್ದು ಪಿರಾವ್ ಕುಡೊಂಜೇರ ಪಂತೇರು ಇಂಕ ಪುದರ್ ನೆನಪ ಒಂದಿಜ್ಜಿ ಬೊಕ್ಕ ವಿಡಿಯೋ ಕಮೆಂಟ್ಸ್ ಓದುನಗ ತೂದು ಪಂಪೆ ಅಂಚ ಬಟರ್ ಚಿಕನ್ ಮನ್ಪುಗ ಬಂದುಲ್ಲೆ ಓಕೆತ್ತೆ ಬಟರ್ ಚಿಕನ್ ಮನ್ಪುಗ ಚಿಕನನ್ ಪೂರ ಮೂಲು ದೆಕ್ಕದು ದಿಗೊಂದೆ ಯಾನಿಂಚನೆ ಮಲ್ಲ ಮಲ್ಲ ಪೀಸೆ ಮನ್ಪೆ ರೆಸ್ಟೋರೆಂಟ್ ಸ್ಟೈಲ್ಡ್ ಬೊಕ್ಕ ಇಲ್ಲಿಯ ಪೀಸ್ಲ ಮನ್ಪೊಲಿ ಚಪಾತಿಗೆ ಪೂರ ಮನ್ಪುನಾಡ ಇಲ್ಲಿಯ ಪೀಸ್ ಮನ್ಪುಡು ಎಂಕುಲಿತ್ತ ರಾತ್ರಿ ಒನಸದು ಉಪ್ಪು ಕಾಯಿನಡ್ದ ಹತ್ರ ಯಾನು ಮಲ್ಲ ಮಲ್ಲ ಪೀಸೆ ಮನ್ತದೆ ಇಲ್ಲಿಯ ಪೀಸ್ ಮನ್ಪೆರ ಕೊಪ್ಪುಜಿ ಓಕಿತ್ತೆ ಸುರು ಮನ್ಪುಗ ಏಕಿತ್ತೆ ಬೋಡಾಯಿನ ಪೂರ ನನ್ನ 3 ದಾವುಡು ಕಟ್ ಮಂತದಾವುಡು ಹೈಕ್ ನೀರುಳ್ಳಿ ಟೊಮೆಟೊ ಪ್ರಬೋಡು ಅಂಚನೆ ಎಂಕ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಎಲ್ಲ ಮಲ್ತದಾವುಡು ಅವನ್ ಪೂರ ಮಂತದು ಯಾನು ನಿಕ್ಲೆ ತಿಕ್ಕುವೆ ಮಲ್ಬೋಡ ಹೆಂಗೆ ಮಲ್ಬೋಡ ಕೋರಿ ಚಿಕನ್ ಮಲ್ಬೋನಾ ಒಂದು ಪ್ಲೇಟ್ ಚೆನ್ನಾಗಿ ಪ್ಲೇಟ್ ಕೊಡು ಬಯ್ಯದ ಪೂರ ತಟ್ಟಿಲ್ ಮಲ್ಪುರಾಡ ಪೂರ ಕಿಚನ್ ಡುಪ್ಪಿರ ಒಂದ್ ಜಡ್ಡೆ ಹಾಗೆ ತಟ್ಟಿಲ್ ಮಂದಿರ ಮಲ್ಲಿ ಬಯ್ಯಡೆ ಮಲ್ಬೋದು ಕಾಲೇಜ್ ಗಂಟೆ ಈವ್ನಿಂಗ್ ಕಾಲೇಜ್ ಜನ ಚಪಾತಿ ಮಂತುಂಡು ಬಟರ್ ಚಿಕನ್ ಚಪಾತಿ ಸೋಕ ಒಂದು 2 ಚಮಚ ಅಲ್ಪಲಿ 2 ಒಂದು ಏಪ ಇಂದು ಕಡೆ ಹೌದಾ ಚೋಲಿ ದೆಪ್ಪುಡು ಅಮ್ಮ ಅಂದು ಅಮ್ಮ ಇಂಕ ಚಪಾತಿ ಬೋಡು ಚಪಾತಿ ಬೋಡಿ ಅಮ್ಮ ಇಂಕ ಪರೋಟ ಬೋಡು ನಿಕ್ಕೆ ಗುಲ ದಾನೆ ಇರ್ತೀನಿ ಗಂಟೆ ಏಲ ನಾನು ಇಂಕ ಚಪಾತಿ ಬೋಡು ಇಂಕ ಚಪಾತಿ ಬೋಡು ಐದು ತಿಂದರೆ ನೀ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಬೇರೆ 3 ಹೊಡ್ಚಿ ಚೂರೊಂದು ಮಲ್ಪು ಸಾಕು ಸುರುಕ್ಕಿತ್ತ ಕೋರಿನ ಮ್ಯಾರಿನೇಟ್ ಮಂತ ನೋಡು ಐಕ್ ಮ್ಯಾರಿನೇಟ್ ಮೂಲ್ಯಾನ ಮೂಲೊಂಜಿ ಅರ್ಧ ಚಮಚ ಮಂಜಲ್ ಅಂಚನೆ ಒಂಜರ ಚಮಚ ಮುಂಚಿದ ಪುಡಿ ಅಂಚೆನಂಜಿ ಅರ್ಧ ಚಮಚ ಗರಂ ಮಸಾಲೆ ಪೊಡಿ ಬೊಕ ರೆಸ್ಟೋರೆಂಟ್ ದನೇ ರುಚಿ ಬರೋಡಾಂಡ ಒಂಜಿ ಅರ್ಧ ಚಮಚ ಚಾಟ್ ಮಸಾಲ ಪಾಡ್ದುಡು
ಚಾಟ್ ಮಸಾಲ ಪಾಡೊಲ್ಲೆ ಅಪಗ ರೆಸ್ಟೋರೆಂಟ್ ಟೇಸ್ಟೇ ಬರ್ಪುಂಡು. ಬೊಕ್ಕ ಒಂಜಿ ಏನು ಇಲ್ಲೆ ಪ್ಯಾಕೆಟ್ ಮುಲ್ಪ ಕೊಜಪದ ತಂದೆ ಒಂದು 1 ಕಿಲೋ ಉಂಡು ಮುಲ್ಕೋರಿ. ಇಲ್ಲೆ ಪ್ಯಾಕೆಟ್ ಪೂರ ಬೊಡ್ಚಿಂದು ನೆತ್ತೊಂಜಿ ಅರ್ಧ ವಸಿ ಯಾವು ಪೂರ ಮಾಡಲಿ ಅಲ್ಲ ಶೋಕ ಮಲ್ಲ ಅಡಿಗೆ ಬಟ್ಟೆಡೊಯ್ ಐದು. ಬೊಕ್ಕ ಒಂಜಿ ಅರ್ಧ ಸ್ಪೂನ್ ವಿನಿಗರ್. ನನ್ನ ರುಚಿಗೆ ಒಂತೆ ಉಪ್ಪು ಒಂದು ಪೂರ ಉಪ್ಪು ಖಾರ ನಂದು ಒಯ್ತೋ ನೋಡು. ಒಂಜಿ 15 ನಿಮಿಷ ಒಂಜಿ 1/4 ಗಂಟೆ ಅಣ್ಣನೇನು ದೀವುಡು ರುಚಿಗೆ ಬೋಡಾಯಿನಾಥ ಉಪ್ಪು. ಮೇಯ್ನ್ ಇಂಗ್ರೀಡಿಯೆಂಟ್ ಏನು ಪಾಡ್ದಿಜಿ ಮೂಲು ಮಿಕ್ಸ್ ಹಿಡ್ದಿದ್ದೀನಿ ಅವಲೇ ಉಂಡು. ಮೇಯ್ನ್ ಇಂಗ್ರೀಡಿಯೆಂಟ್ ಪಂಡ ಒಂದು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್. ಇಂದೊಂಜಿ 1 ಸ್ಪೂನ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಇತ್ತೆ ನೀನು ಮ್ಯಾರಿನೇಟ್ ಮಾಡ್ಬೋದು. ಇಂಚ ಕೊಜಪ್ಪುಡು ಇಂಚ ನೆನಪು ದೀಪು ನೆಟ್ಟು ಕೋರಿ ಮಸ್ತ್ ಮೆದು ಹಾಕು ಇತ್ತು ಮಲ್ಲ ಪೀಸ ಅಂಡಲ್ಲ ಲಾಯ್ಕಡು ಮೆದು ಹಾಕೊಂಡು ಟೇಸ್ಟ್ ಹಾಕೊಂಡು ನಾನು ಆಯ್ತಾ ಗ್ರೇವಿಡು ಪಾಡ್ದಾನಾಗ నేను ಇಂಚನೆ ಒಂದು 15 ನಿಮಿಷ ದೀಕ ಆತನಾಗ ನೀರುಳ್ಳಿ ಟೊಮೆಟೊ ಪೂರ 3 ಕೋರಿ ನೆನೆತ್ತಿನ ನಮಕ್ ಬೇಲೆ ಉಂಡು. ಮುಲು ನೀರುಳ್ಳಿ ಟೊಮೆಟೊ ಪೂರ ಎಡ್ಡೆ ಕಾಯ್ದು ಬೇಯ್ತದು ಚೌಲಿಯ ಓಡು ಐಕ್ ಅವು ಮ್ಯಾರಿನೇಟ್ ಆನಾಗ ನಮ್ಮ ಮುಲ್ಪ ಈ ಬೇಳೆ ಹಾಕು ಐಕ್ ನಮ್ಮ ಇಂದೇನು ಮನ್ಪುಗ ಇತ್ತೆ ಬೋಡಾಯಿನ ಅಗತ್ಯ ವಸ್ತು ಪಂಡ ಬಟರ್ ಚಿಕನ್ಗೆ ಬಟರ್ ಬೆಣ್ಣೆ ಇಂದೆಟ್ಟೊಂಜಿ ತುಂಡಂದು ಅರ್ಧ kg ಡೀ ತೋರಿದ್ದುಂಡು. ಇಂದೆಟ್ಟೊಂಜಿ ಅಂದಾಜಿ ಒಂಜಿ 100 ಗ್ರಾಮ್ಸ್ ಯಾವು 1 kg ಚಿಕನ್ಗೆ ಇಂದೆಟ್ಟೊಂಜಿ 100 ಗ್ರಾಮ್ಸ್ ಇಪ್ಪು. ಇತ್ತೆ ಮೂಲು ಒಂಜಿ ಚೂರು ಬಟರ್ ಪಾಡೊನ್ವೆ. ಇತ್ತೆ ಮೂಲು ಒಂಜಿ ಚೂರು ಬಟರ್ ಪಾಡೊನ್ವೆ. ಬಟರ್ ಬೆಣ್ಣೆ ನೀರಾಯರ ಗ್ಯಾಸ್ ಫಾಸ್ಟ್ ಬಿಟ್ರೆ ಬಲ್ಲಿ ಅವು ಸ್ಲೋಟೇ ನೀರಾವರು ಈಜಿಂದ ಅವು ಪೂರ ಒಂಥರ ಅಡಿಟ್ಟು ಪೂರ ಒಂಥರ ಕರ್ಂಚಿಲಕ ಉಂಟುಂಡು. ಇತೆಂಬುಲು ನೀರುಳ್ಳಿ ಫ್ರೈ ಆಗೋದು. ಇತ್ತೆ ನೀರುಳ್ಳಿ ಒಂತೆ ಕಾಯಿನಾಗ ಒಂಜಿ ತುಂಡು ಕೆತ್ತೆ ಅಂಚನೆ ಒಂಜಿ ಹೂ ಒಂಜಿ ಲವಂಗ ನೀರುಳ್ಳಿ ಕಲರ್ ಚೇಂಜ್ ಆಗೊಂಡು ಬರ್ತದೆ. ಇತ್ತಂದಕ್ಕೆ ಟೊಮೆಟೊ ನಾನು ಮುಲು ಮಲ್ಲ ರೆಡ್ ನೀರುಳ್ಳಿ ಅಂಚನೆ 4 ಟೊಮೆಟೊ ಮಲ್ಲಾಂಡ ಮೂಜಿ ಅವನ ರೆಡ್ ಇಳಿಯ ಟೊಮೆಟೊ ಇತ್ತಂದು ರೆಡ್ ಅಂತೆ ಮಲ್ಲೆತ್ತು ನಂಚ 4 ಟೊಮೆಟೊ ತೊಂದೆ ಇತ್ತಂದು ಟೊಮೆಟೊ ಎಡ್ಡೆ ಬೇಯೋದು ನೆಟ್ಟೆ ನಮ್ಮ ಟೊಮೆಟೊ ಸಾರು ಗೆಂಚ ಫುಲ್ ಟೊಮೆಟೊ ಕಲಡಿನೇಚ ಮಲ್ಕೊಂಡು ಅಂಚೆಂದಿಟ್ಟು ಕಲಡೋಡು ಟೊಮೆಟೊ ಮತ್ತು ಚೋಲಿ ಪೂರ ಬುಡೋಡು ಆತ್ನೇಟ ನಾವು ಇಂದೇನು ಬೇಪಾವು ಇಂದೇನು ಗ್ರೈಂಡ್ ಮಾಡ್ತಾರೆ ಉಂಡು ಆಂಡಲ್ಲ ಟೊಮೆಟೊ 10 ಇಂಚ ಕಲಡೋಡು ಕಂಡ
ಇಜಿನೊಂಥರ ಪಜ್ಜಿ ವಾಸನೆ ಬರ್ಕೊಂಡು ಒಂದು ಬೆಣ್ಣೆಡು ಇಂಚ ಫ್ರೈ ಆದ ಕಲಡು ನೆಡ್ದಪ್ಪ ಐತ ಟೇಸ್ಟ್ ಡಬಲ್ ಹಾಕು ಅಂಚೆ ನೆಡ್ಡೆ ಘಮ ಘಮ ಪರಿಮಳ ಬರ್ಕೊಂಡು ಐದು ಇಂಚ ಟೊಮೆಟೊ ಕಲಡ್ ಮಾತು ಫ್ರೈ ಮಾಡ್ತೀವಿ ಬೇಯ್ಪಾವು ಇತ್ತೆ ತೂವೊಂದುಲ್ಲರು ಟೊಮೆಟೊ ಪೂರ ಎಡ್ಡೆ ಕಲರ್ದಂಡು ನಾನೊಂಚೂರು ನೀರು ಬೈಸಿದೆ ಬೇಯ್ಪಾವುಡು ಚೂರು ಒಂತೆ ಕೊಡ್ತು ನೇನು ಮುಂಚೆನೆ ಬೇಯರೆ ಬಿಡೋಡು ಒಂತೆ ಕೊಡ್ತು 2-3 ನಿಮಿಷ ಯಾವ ಎರಡು ನಿಮಿಷ ಬಾಯಿ ಮುಚ್ಚಿದು ಬುಡ್ಕ ಇಂಚೆನೆ ನನ್ನ ಕೂಡ ಒಂದು ಚೌಲಿ ಆವೋಡು ಇತ್ತೊಂದು 2 ನಿಮಿಷ ಆಂಡ್ ನೀರು ಪೂರ ಆಜಿದಂಡು ಇತ್ತೇನು ಆಮೇಟು ದೀವನ್ವೆ ದಾಯ್ ಪಂಡ ಇಂಕೊಂಚೂರು ಗೇರು ಬೀಜ ಕ್ಯಾಶುನೊಂಚೂರು ಬಟರ್ಡ್ ಫ್ರೈ ಮನ್ಪೆರುಂಡು ಐಕ್ಯಾನು ಅವೇನು ಆಮೇಟು ದೀವೊಂದು ಇತ್ತಾನು ಈ ಮೇಟನೇನು ಕ್ಯಾಶುನು ಫ್ರೈ ಮಲ್ತೊನ್ವೆ ಇದೆಲ್ಲ ಚೂರು ಬಟಾರಡೆ ಮನ್ಪೊಡು ಇಜ್ಜಿ ತುಪ್ಪಡ್ಲ ಮನ್ಪೊಲಿ ಒಂಚೂರು ಎಣ್ಣೆಡ್ಲ ಮನ್ಪೊಲಿ ಯಾನು ಬಟಾರಡೆ ಫ್ರೈ ಮನ್ತೊನ್ವೆ ಕ್ಯಾಶುನು ಯಾನು ಕುರುಮುಲು ಕೊರಂಟಂದು ಪನ್ಪ ಕೆಲವು ಕಡೆ ಒಂಜೊಂಜಿ ಪನ್ಪೇರು ಯಾನು ಕೊರಂಟಂದು ಪಂಡ ಕೆಲವೇರು ಕಮೆಂಟ್ ಮನ್ಪೇರು ಕೊರಂಟ್ ಪಂಡ ದಾದೆ ಅಕ್ಕ ಬಂದು ಎಂಕಲ್ ಅಲ್ಪ ಕೊರಂಟ್ ಪಂಡ ಕುಕ್ಕುದ ಅಂಡಿ ಐಕ್ ಕೊರಂಟ್ ಕುಕ್ಕುದ ಉಲಾಯ್ದ ಎಂಕುಲು ಅಂಡಿ ಪನ್ಪಾಕುಲು ಕೆಲವೇರು ಅವು ಐಕ್ ಕೊರಂಟ್ ಪನ್ಪೇರಿಗೆ ಐಕ್ಯಾನ್ ಗೇರು ಬೀಜ ಅಂದೆ ಪಂಡೆ ಒಂಚೂರು ಕಲರ್ ಚೇಂಜ್ ಆಡೆ ಅವು ಇಂದು ಟೇಸ್ಟ್ ಇದು ಇದೊಂಥರ ರುಚಿ ಹಾಕು ಕದಿಪು ಬಾಯಿ ಪೂರ ಅಂಚ ರುಚಿಗೆ ಬಡೋದು ಕ್ಯಾಶು ಬಾಡ್ನು ಗೇರು ಬೀಜ ಚೇಂಜ್ ಆಂಡು ಯಾವು ಇಂದೇನು ಯಾನು ಇಂದಕ್ಕೆ ಪಾಡೋನ್ವೆ ಇತ್ತೇನು ಚೌಲಿ ಆಯರ ಪೂರ ಒಂಜಿ ಅಗಲದ ಪ್ಲೇಟ್ ಪಾಡ್ ದೀಪೆ ಚೌಲಿ ಆವಡ ಐಕ್ ಚೌಲಿ ಆಯ್ನೆಟ ಮಾಮೂಲು ಚಿಕನನ್ನು ಫ್ರೈ ಮಲ್ಪೊಡು ಅವೆಲ್ಲ ಬಟರ್ಡೆ ಫ್ರೈ ಮಲ್ತೊನ್ನು ಐಕ್ ಮೂಲ್ಯನು ಬಟರ್ ಪಾಡೊಂಡೆ ಇತ್ತೆ ಒಂಜೊಂಜಿ ಪೀಸನ್ನು ಫ್ರೈ ಆಯರೆ ಪಾಡೊಡುಂದೆಕ್ ಬಟರ್ಗೆ ಒಂದು ಬಟರ್ ಅಡಿಂಚೇನೆ ಫ್ರೈ ಆವು
ಅವು ಕಾಯಾಡು ಕೋರಿ ಅಂಚೆನೆ ಇತ್ತೆ ನಮ್ಮ ಅಂದೇನೆ ಕಡೆಯರೆ ಇತ್ತೆ ಚೌಲಿ ಹಾಕೊಂಡು ಇಂದೇನಿತ್ತೆ ಕಡೆಯರೆ ಪಾಡೋಂಗ ಇಂದೇನಿತ್ತೆ ಸಣ್ಣ ಕಡೆಯೋಡು ಅಂಜಲೆ ಸಣ್ಣ ಆಯ್ಜೆಂಡ್ ಅವೇನು ಕೂಡ ಅರಿಪೋಡು ಹಾಕೊಂಡು ಯಾನ ಈ ಕರುತ್ತದೆ ಪೂಜಿ ಅವೇನು ಸಣ್ಣನೆ ಕಡೆಪೆಯನು ಇತನ್ನೇನು ಒಂಜೊಂಜಿ ಮೈ ಕಾಯಿನಾಗ ಅಂಚೆನ ಒಂಜೊಂಜಿ ಮೈ ಕುಡೊಂಜಿ ಮೈ ಮಕ್ತು ಪಾಡೋಡು ರೆಡ್ ಮೇಲು ಅಂತೆ ಕಾಯರೆ ಒಂಜೊಂಜಿ ಮೈ ಕಾಯಿಗಿನ ತೂವೊಂದುಲ್ಲಾರು ಎಂಚ ಕಾಯ್ದೆಂಡು ಕಂಡು ಖಾಲಿ ಮಾಸನೆ ಪೀಸ್ ಹೋಟೆಲ್ ಕೂಡ ಅಂತ ಖಾಲಿ ಮಾಸನೆ ಪೀಸ್ ಉಪ್ಪುಡು ಬೋನ್ ಕೂಡ ಉಪ್ಪುಡು ಬೋನ್ಲೆಸ್ ಉಪ್ಪುಡು ಅವು ಜಾಸ್ತಿ ಚಪಾತಿಗೆ ರುಮಾಲ್ ರೋಟಿಗೆ ಪೂರ ಎಡ್ಡೆ ಕಾಂಬಿನೇಷನ್ ಐಕ್ ಬೋನ್ಲೆಸ್ಸೇ ಎಡ್ಡೆ ಹಾಕಿನಿ ಈ ಮೇಟ್ ಕಾಯಿನ ಕಮ್ಮೆನ ಬರೋದುಂಡು ಬಾರಿ ಸೋಕುದ ಆ ಮೇಟ್ ಅರೆಪುದ ಕಮ್ಮೆನ ಗಮ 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 ಬರ್ಪುಂಡು ಅಟಿಲ್ದಾನೆ ಪೂರ ಎನ್ನ ಆಯುಷಗೂ ಬಾರಿ ಜೋರು ಬಡ ಒಂದುಂಡು ಗಮ ಗಮ ಪರಿಮಳ ಬಂದಾಗ ಇಂದು ಇಡೀ 1.5 kg ಕೋರಿ ಐಟ್ ಬರ್ಪಿನ ಲಿವರ್ ಬೊಕ ಪಲ್ಲೆ ಕಾರು ನಾಲಿ ಪೂರ ಏನು ಪಾಡ್ದು ಜಾವು ಪೂರ ಏನು ದಕ್ಕೆ ಈ ಎಡ್ಡೆ ಪೀಸಿನ ಮಾತಾಡಿ ಒಂದೆ ಪೂರ ಸೈಡ್ ಎಣ್ಣೆ ಬಟರ್ ಬುಡೊಂದುಂಡು ಎಣ್ಣೆ ರೆಡ್ಡೆ ಬೇಯ್ತದೆ ಚಿಕನ್ ನಾನು ಅರೆಪುಡು ಬೇಯರಲ್ಲಪ್ಪ ಸರಿ ಹಾಕೋದು ಚಿಕನ್ ಎಡ್ಡೆ ಕಾಯಿಗಳು ಇನ್ನೇನು ಪೂರ ಬೆತ್ತೊಂದ ಇತ್ತೆ ಇಂದುವೇ ಬಟರ್ ಗ್ರೈಂಡ್ ಮಲ್ತೀತಿನ ಅರೆಪುನು ಪಾಡೋಣ ಒಂತೆ ಕೊಡ್ತೀನಿ ನಿಂಚನೆ ಬಟರ್ಡು ಅರೆಪು ಮಸಾಲೆ ಎಡ್ಡೆ ಫ್ರೈ ಆವಡು ಇಂಚೇನೆ ಪಜ್ಜಿ ವಾಸನೆ ಬರ್ಪುಜಿ ದಾಯ ಪಂಡ ಪೂರ ನಮ್ಮ ಫ್ರೈ ಮಲ್ತದೆ ಮಲ್ತದೆ ಅಂಚಾದ ಪಜ್ಜಿ ವಾಸನೆ ಇಜ್ಜಿ ಇತ್ತ ಈತಿ ಯಾವು ನಾನೊಂಚೂರು
ನೀರು ಮೈತೊನ್ಗ ಚೂರು ಮಿಕ್ಸಿ ತೊರತ್ತಿನ ಅರೆ ಪೊಂಜಿ ಕೊದಿ ಬರಡು ಇತ್ತೆ ಉಪ್ಪು ಚಕ್ ಮಾಡ್ತು ನೋಡು. ನಾನು ಚಿಕನ್ ಬಾರಿ ಕಡಕ್ಕೊಂಡು ಉಪ್ಪು ನೆಕ್ಕು ಚೂರೇ ಚೂರು ಪಾಡೋನ್ವೆ ಅಂಚೆ ನಾವು ಮುಂಚದ ಪೊಡಿಲ ಯಾನ್ ಪಾಡ್ದಿನ ಬಾರಿ ಖಾರ ಇತ್ತಂಡು ಅಂಚ ಅವು ಖಾರನೇ ಉಂಡು ಚಿಕನ್ ನೆಕ್ಲೆ ಖಾರ ಕಮ್ಮಿ ಆಂಡ ಖಾರ ಬೋಡು ಪಂದಾಂಡ ಇಂದು ಗ್ರೈಂಡ್ ಮಲ್ಪನೆಡು ದುಂಬು ಇಂದೇಕೆ ಒಂಜಿ ಸ್ಪೂನು ಮುಂಚಿದ ಪೊಡಿ ಪಾಡೋನ್ಲೆ ಯಾನ್ ದಾಲ ಪಾಡೊಂದುಜಿ ಅತ್ತಂಡ ಗ್ರೈಂಡ್ ಮಲ್ತಾಯಿ ಬೊಕ್ಕ ಕುಡೋರನ ಅರೆಪ್ಪುಗು ಒಗ್ಗರಣೆ ರೆಡಿ ಮನ್ಪು ಬಟರ್ ಉಪ್ಪುಂಡು ಆ ಬೆಚ್ಚ ಬಟರ್ಗೆ ಒಂಜಿ ಸ್ಪೂನು ಮುಂಚಿದ ಪೊಡಿನ ಪಾಡೊನ್ಲೆ ಅವು ಬೊಕ್ಕಲ ಸೋಕ್ ಹಾಕೊಂಡು ಗ್ರೈಂಡ್ ಮಲ್ಪನಗತ್ತಡ ಬೊಕ್ಕಲ ಪಾಡೊನಲ್ಲಿ ಇತ್ತೆಂದ ಅರೆಪ್ಪು ಕೊದಿ ಬತ್ತುಂಡು ಇತ್ತೆಂದಕ್ಕೆ ಫ್ರೈ ಮಲ್ತಿತ್ತಿನ ಚಿಕನನ್ನು ಪಾಡೋನು. ಫೈನಲ್ ಒರಿನ ಮಿಕ್ಸಿ ಬೆಕ್ಕಿನ ಪೂರ ನೀರನ್ನು ಒಂಜಿ ಅರ್ಧ ಗ್ಲಾಸ್ ತಾದ ನೀರನ್ನ ಪೂರ ಪಾಡೊಂಡೆ ಇದಕ್ಕೆ ನಾನೆತ್ತೆ ಒಂತೆ ಕೊಡ್ತೇನೆ ಇಂಚೆನೆ ಅರೆಪುಡು ಬೇಯರೆ ಬುಪ್ಪುನು ಚಿಕನ್ ಏನೇ ಅರೆಪುಡೊಂಜಿ 5 ನಿಮಿಷ ಬಾಯಿ ಮುಚ್ಚಿದು ಅಡೇನೆ ಬೇಯರೆ ಬಿಡೋದು 5 ನಿಮಿಷ ಯಾವು ಕಾಯ್ದುಂಡವು ಒಂತೆ ಕೊಟ್ಟು ಅರೆಪುಡೊಂಜಿ 5 ನಿಮಿಷ ಬುಡ್ಡ ಯಾವುದು ಎಡ್ಡೆ ಬೇಯ್ದುಂಡು ಇತ್ತೆ ಬಟರ್ ಚಿಕನ್ ರೆಡಿ ಆಂಡು ಇತ್ತೆ ನನ್ನ ಲಾಸ್ಟಿಗೆ ನೆಕ್ಕು ನೊಂಜಿ ಬಗೆ ಪಾಡ್ನ ಬೊಕ್ಕಲ ಕಜಿಪ್ಪು ಬಾರಿ ಟೇಸ್ಟ್ ಹಾಪುಂಡು ಇಂದು ಕಸೂರಿ ಮೇತಿ ಮೂಲ ಕಂತಿನ ಕಸೂರಿ ಮೇತಿ ಕಪ್ಪ ಇಂಚ ಪಾಡುಜ್ಜಿ ಎಡ್ಡೆ ಫ್ಲೇವರ್ ಪರಿಮಳ ಬೊಕ್ಕಲ ಬರ್ಪುಂಡು ಕಸೂರಿ ಮೇತಿ ಒಂಚೂರು ಪೊಡಿ ಮಲ್ತು ಮೇಲೆಗೆ ಪಾಡೋಡು ಬಾರಿ ಸೋಕ್ ಹಾಪುಂಡು ಇಡೆಗ್ ಬಟರ್ ಚಿಕನ್ ಆಂಡ್ ಬಟರ್ ಚಿಕನ್ ರೆಡಿ ಆಂಡ್ ಬಟರ್ ಚಿಕನ್ ಅಂತೂ ಜಾಸ್ತಿ ಬಟ್ಟು ಉಂತಾರೆ ಆಪುಜಿ ಒನಸಗೆ ಪೋಪುನೆ ಆಯ್ಷತ್ತಿ ಟೆಂಕ್ಲ ಜೋರು ಬಡವಸುರಾಂಡು ಆಯ್ತಾ ಪರಿಮಳಗ್ ನೆಂಕ್ ಹೊರ ಉಂಡೊನ್ಮ ಬೇಗ ಪರಿಮಳಕ್ಕೆ ನಿಗುಲು ಅನ್ನೋರು ಏರ್ ನಿಗುಲು ತೂಪಿನ ಏತು ಸಾಫ್ಟ್ ಆತುಂಟು ಪಂಡ ಉಪ್ಪು ಖಾರ ಪುಳಿನ ಪೂರ ಎಡ್ಡೆ ಹೋಯ್ತೊಂದುಂಡು ಚಿಕನ್ ರುಚಿ ಆಗ್ತದೆ ఇంకొక గంట ಮಸ್ತ್ ಸಾಫ್ಟ್ ಆಗ್ತದೆ ಚಿಕನ್ ಅದಕ್ಕೆ ಅವು ಮ್ಯಾರಿನೇಟ್ ಮಾಡ್ಕೊಂಡು ಅಪ್ಪ ಸಾಫ್ಟ್ ಆಗ್ತದೆ ಬೊಕ್ಕಲ್ಲ ಈ ಮಸಾಲೆ ಗಟ್ಟಿಗೆ ಕೂಡ ಅವರ ಮ್ಯಾರಿನೇಟ್ ಕೂಡ ಫ್ರೈ ಆದ ಕೂಡ ಮಸಾಲೆ ಇಡಬೇಕು ಟೇಸ್ಟ್ ಬಂದರೆ ಆಗ್ತದೆ ಹೊರನೇ ಕೂಡ ಟ್ರೈ ಮಾಡ್ಲೆ ರುಮಾಲ್ ರೊಟ್ಟಿ ಚಪಾತಿದು ಪರೋಟ ಸೂಪರ್ ರೈಸ್ ಇರ್ದಿಲ್ಲ ಒಂಥರ ಟೊಮೆಟ ನೀರುಳ್ಳಿ ಗ್ರೈಂಡ್ ಮಲ್ಕೊಂಡಿದ್ದಂಚ ಒಂಥರ ಸ್ವೀಟ್ನೆಸ್ ಬೊಕ್ಕ ಚಿಕನ್ ಮ್ಯಾರಿನೇಟ್ ಮಂತಿದ್ದವು
ಖಾರ ಉಪ್ಪು ಪುಳಿ ಪುರ ಒಯ್ತಿಪ್ಪುಡು ಒಂಥರ ಚಿಕನ್ ಖಾರ ಖಾರ ಪುಳಿ ಪುಳಿ ಇಪ್ಪುಡು ಗ್ರೇವಿ ಒಂಥರ ಸ್ವೀಟ್ ಸ್ವೀಟ್ ಬಂದರೆ ಅದ್ರವೇ ಚಪಾತಿಗೂ ಸೂಪರ್ ಅಂಚ ಒಂದು ನುಪ್ಪುಗೆ ಎಡ್ಡೆ ಹಾಪಿಜಿಂದತ್ತು ನುಪ್ಪುಗ್ಲ ಸೋಕೆ ಹಾಕು ಕೊಡ್ತಾಂಡಿ ನಂಜಿ ಒಂದೊಂಜಿ ಚಪಾತಿ ಹಣ ಮಂತದ್ವ ಅವು ಪಂಡ್ರಬ್ಜಿ ಎಲ್ಲೆಲ್ಲ ಪೀಸ ಆಂಡ ಚಪಾತಿ ನೈತೊಟ್ಟಿಗೆ ಚಪಾತಿ ತೊಟ್ಟಿಗೆ ಚಿಕನ್ ಒಟ್ಟಿಗೆ ಅಜ್ಜಿ ಒಳ್ಳೆಲ್ಲ ಪೀಸ್ ಉಂಡೆಸದು ಚಪಾತಿದು ಲೈದಿ ಚಪಾತಿದು ಲೈದಿ ಬೊಕಲ ತೆತ್ತಿ ಪೆರೆಸದು ಪಾಡುವಗೆ ಬಾಯ್ಲ್ ತೆತ್ತಿನ ಬೇಯ್ಪದು ಅದೇ ಪೆರೆಸದು ಪಾಡುವಗೆ ಬೊಕಲ ಸೋಕ ಹಾಕುಂಗೆ ಅಪ್ಪ ಕ್ಯಾಟ್ರಿಂಗ್ ದಗಂಚ ಪಾಡು ಬಿಡ್ತು ಜೋಡು ರೆಸ್ಟೋರೆಂಟ್ ಪಾಡು ಜೇರು ತೆತ್ತಿಗಿದು ಜಂಟಿನಿ ಊಟ ಪಾಡುವರ ಆದಿಪ್ದಾದನ ಒನಸಂಜಾಂಡ್ ಬಾರಿ ಸೋಕುದ ನಾನು ಅವಳು ಗೇಟೆಡ್ ಕುಂಟು ಪಾರ್ದೆ ಅವೇನು ಪೂರ ಕಂತ ದೀಕ ಬಂದು ಏತ್ ಏಪ ಏತ್ ಮಿಸ್ ಕಾಲ್ ಉಂಡು ಒಂಜನ ಕಾಲ್ ಮಲ್ಪ್ಲೆ ಅಲ್ದಾನೆ ಇನಿ ದಾದನ ಪಂಡ್ರೆ ನೆನಪು ಮಲ್ತೆ ಮರತ್ತುಂಡು ಎನ್ನ ಮಗನ ಮೂಲು ಸರ್ಬತ ಒಂದುಂಡು ಅವಳು ಕೂಡ ಪರಿಯರ ಬೆಚ್ಚ ನೀರು ದೀತೆ ಅಕ್ಲಿಗೆ ಚಿಕ್ಕಂಡು ಒನಸ್ ಮಂತನು ಬೆಚ್ಚ ಬೆಚ್ಚ ನೀರು ಪರೋಡು ಬೊಕ್ಕಂದು ಲಿಂಬೆ ಪುಳಿತ ಸರ್ಬತ್ ಎಂಕ್ಲೆಗೆ ಅಭ್ಯಾಸ ಆತನಿತ್ತೆ ಪಂಡ ಡೈಲಿ ಅತ್ತು ವಾರಡೊಂಜಿ 2 ಸಲ ಪರ್ಪ ಹೊಸತ್ತೊಂಜಿ ಸೀಕ್ ಸುರಾಯಿ ಬೊಕ್ಕ ಲಿಂಬೆ ಪುಳಿತ ಸರ್ಬತ್ ಅಭ್ಯಾಸ ಆತನ ಅವಳು ಅವಂತೆ ಬೆಚ್ಚ ನೀರಡು ಮಲ್ಪುನು ಅವು ಒಂಜ ಬಯ್ಯ ಈಜಿನ ರಾತ್ರಿ ಬೊಕ್ಕ ಈ ಕೋರಿಡು ಒನಸ್ ಮಂತಂದ ಲಿಂಬೆ ಪುಳಿ ಸರ್ಬತ್ ಪರೋಡೆ ಆಗ್ತದೆ ಯಾಕಂದ್ರೆ ಈ ಬಟರ್ ಕೂಡ ಚಿಕನ್ ಅವ್ರು ಅಡ್ಲ ಹೆವಿ ಚೂರು ಅವು ಅರ್ಧ ಜೊಪ್ಪು ಹಿಡಿದು ಮುಂಚೆ ಅರ್ಧ ವಸಿ ಅಂಡಲ್ಲ ಡೈಜೆಸ್ಟ್ ಆಗೋಡು ಐಕು ಬೋಡದೊಂದು ಲಿಂಬೆ ಪುಳಿತ ಸರ್ಬತ್ ಪರ್ಡ ಒಂತೆ ಬಂಜಿದನ್ನ ಕಮ್ಮಿ ಹಾಕುದು ಈತ ನೀರು ದಾಯಿಚು ನನಗೆ ದಾಯಗು ಪರಿಯರ್ ಮತ್ತು ನೀಯರ್ನ ಮತ್ತೆ ಎಂಕ ಡೌಟ್ ಇಂಬೆ ಪೊಣ್ಣಾಪುನ ಅಣಾತಿನ ಅಂದು ಆತ ಹೆಲ್ಪ್ ಮಲ್ಪೆಂಟ್ರು ಕುಕ್ಕಿಂಗ್ ಇಡಬ್ರ ಅಂಚೆಂಗೆ ಚೂರು ಡೌಟ್ ಆಪುಡು ಒಂದು ಪೊಣ್ಣಾಪಿನ ಅಣಾತಿನ ಅಂದಂದು ಒಂದ ಕೆವಿಟು ಟಿಕ್ಕಿಲ ಉಂಡು ಲಿಂಬೆ ಪುಳಿ 3 ಕೊರಡು ಅವು ಪ್ರೆಸ್ ಮಲ್ಪೆರ ಮಾತ್ರ ಚಿಕ್ಕಿ ಕಾಲ್ ಮಲ್ತಲ್ ಬರ್ಪನಾ ಪಾತೆರ್ರೆ ಅಂದ ಇದಾನೆ ಇಂಚನೆ ಮಲ್ತಿನ ತೆತ್ತೇನಿ ಓ ಹೋಯ್ತಾ ಉಂಡು ಮೂಜಿ ವಿಡಿಯೋ ಉಂಡಂದ ಮಧ್ಯಾಹ್ನದ ಕಲಶದ ಅವು ಕಲಶ ಮೈತಾರೆ ಅವು ಒಂಜಿ ಬೊಕ್ಕ ಒಂಜಿ ಮಧ್ಯಾಹ್ನ ಅವು ಕಾಂತು ಬೈದನ ಕಟ್ಟುಕಟ್ಟಲೆ ಇಂಜ ಪಂಡತ ಅವ ಎಂಜಾನ ಹೆಂಗೆ ಗೊತ್ತಿತ್ತು ಸರಿ ಪಾನು ಬೊಕ್ಕೊಂಜಿ ರಾತ್ರಿ ಆಗಿ ಹೇಳ್ದ ಮೂಜಿ ಉಂಡು ಪೂರ ಬೇಲೆ ಪುರ ಆದು ನನ್ನ ಜೆಪ್ಪೆರೆ ಪಂದು ಬರ್ಪುನು ಜೆಪ್ಪುನೆಡ್ ದುಂಬು ಲಾಸ್ಟ್ ಒಂಜಿ ನಿಕ್ಕಲ ಕಮೆಂಟ್ಸ್ ಪೂರ ಓದು ಪನ್ಕಂದು ಯಾನು ಆಲ್ರೆಡಿ ಓದುದಾಂಡು ಅಂಡ ನಿಕ್ಲೆಗ್ಲ ಪನ್ಕ ಪಂದು ಎಂಕ್ ಕಮೆಂಟ್ ಓದರೆ ಖುಷಿ ಆಪುಂಡು ಅಂಚೆನೆ ನಿಕ್ಲೆಗ್ ನಿಕ್ಕಲ್ನ ಕಮೆಂಟ್ ಓದುನಾಗ ಕೇನೆರೆ ಖುಷಿ ಆವು ಪಂದು ಯಾನ್ ಎಂಕ ಆಪುಂಡು ಖುಷಿ ಆಪುಂಡ ಇಜ್ಜ ನಿಗುಲೆ ಪನೋಡು ಬೊಕ್ಕ ದಾದ ಪಂಡ
ಈತ್ನೇಟ ಕಮೆಂಟ್ ಏಪಾಲ ಕಮೆಂಟ್ ಪಾಡ್ನಕ್ಕುಲು ಪಾಡೊಂದೇ ಉಪ್ಪುಲೆ ಅಂಚನೆ ಕಮೆಂಟ್ ಪಾಡಂದಿನಕುಲ್ಲ ಪಾಡ್ರೆ ಸುರು ಮನ್ಪುಲೆ ಎಂಕ್ಲ ಖುಷಿ ಆಪುಂಡು ಕಮೆಂಟ್ಸ್ ಓದರೆ ಯಾನ ನಿಕಲ ಕಮೆಂಟ್ಸ್ ಕಾತೊಂದಿಪ್ಪೆ ನಿಕಲ್ನ ಈ ಮೋಕೆ ಪೂರ ಎಂಕ ಕಮೆಂಟ್ ಇಟ್ಟು ತೋಜುಂಡು ಕೆಲವರು ಪೂರ ಬಾಯಿಲಿಕ್ಕೆ ಅಕ್ಕ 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 ಅಂದ್ ಲೆತ್ತಿಲಕನೆ ಎಂಕ ಆಪುಂಡವು ಅಕ್ಕ ಪಂದು ಕಮೆಂಟ್ ಇಟ್ಟು ತೂನಗ ಓಕೆ ಯಾನು ಯಾಕಡೆ ಪಂಡೆ ಯಾನು ಕೆಲವು ಪೂರ ಪುದರ್ ನೆನಪಿಚ್ಚಿಂದು ಕೆಲವರು ಪೂರ ಪನ್ಪೆರ್ ಎಂಕುಲು ಕುವೈಟ್ ಹಿಡ್ದು ತೂ ಒಂದುಲ್ಲ ಎಂಕುಲು ಅಬ್ರಾಡ್ ಹಿಡ್ದು ತೂ ಒಂದುಲ್ಲ ಅಂತ ಪೂರ ಕಮೆಂಟ್ ಮನ್ಪೆರ್ ಹಿಂಗೆ ಮಸ್ತ್ ಖುಷಿ ಆಪುಂಡು ಆತು ದೂರ ಹಿಡ್ದಿಲ್ಲ ನಮ್ಮ ವೀಡಿಯೋನು ವಾಚ್ ಮಲ್ಪುವರು ಬಂದು ಬೊಕ ನಮ್ಮ ಕೋಸ್ಟಲ್ ಕಲ್ಚರೇ ಅಂಚೆನೆ ಓಲಿತ್ತನಲ್ಲ ನಮಕ್ ಆಯ್ತಾ ಮೋಹ ಪೋಪುಜಿ ಲಾಸ್ಟ್ ಮಂಡೇ ಗರುಡು ಜಾತ್ರೆದ ವ್ಲಾಗ್ಡ್ ಗಂಗಾಧರ್ ಗಂಗ್ ಪನ್ಪುನಾರು ಸ್ಮೈಲ್ ಒಂಜಿ ಸ್ಟಿಕ್ಕರ್ ಕೊಡ್ತೇರು ಅಂಚನೆ ಶ್ರೀನಾಥ್ ಎಸ್ ಪನ್ಪುನಾರು ಇರ್ನ ಇಲ್ಲೊಲ್ ಪನ್ಕೇಂದಿರ ಕಮೆಂಟ್ ರಿಪ್ಲೈ ಕೊಡ್ತೆ ಅಂಚನೆ ಪ್ರೇಮುಲ್ಲಲ್ ಕೋರ್ದ ಕಟ್ಟ ಪೋತು ಜರ ಕೋರಿ ಕಟ್ಟಿ ಜರ ಏತ್ ಕೋರಿ ತಿಕ್ಕಣದು ಕೇಳಿರು ಯಾನೊಂಜಿ ಬಾಯ್ಲರ್ ಕೋರಿನ ಕಟ್ಟುದ ಅದು ರಿಪ್ಲೈ ಕೊರಿಯ ಅಂಚನೆ ಲಿಟಲ್ ಸ್ಟಾರ್ ಗ್ಯಾನ್ ಅಕ್ಕ ತಿಗುದಿನ ಹೆಜ್ಜಾರ ಜಾತ್ರೆ ಒಂದು ಬಂಡೆ ಅರೆಗ್ಲಾನ್ ಕಮೆಂಟ್ ರಿಪ್ಲೈ ಕೊಡ್ತೆ ಬೊಕ್ಕ ಕುಡೊಂಜಿ ಶ್ರುತಿ ರಿತೀಶ ಪನ್ಪುನ ಇರ್ನ ಇಲ್ಲೊಲ್ಪ ಕೇಂದಿರು ಅರೆಡಲ ಪಂಡ್ಯಾನ್ ಇಲ್ಲೊಲ್ಪ ಅಂದು ಬೊಕ ದಯಾನಂದ್ ಅಂಚನ್ ಪನ್ಪುನಾರ್ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ ದಾಯ ಪಂಡ ಯಾನ್ ಮೂಲೆ ಗರುಡಿ ಜಾತ್ರೆ ತುಯ್ಯ ಪಂಡೇರು ಪಂಡ ಆರು ಔಟ್ಸೈಡ್ ಕಂಟ್ರಿ ಉಳ್ಳೇರು ಅಂಚ ಯಾನ್ ಮೂಲೆ ತುಯ್ಯ ಅಂದ್ ಪಂಡೇರು ಕೃಷ್ಣ ಪನ್ಪುನಾರ್ ಸೂಪರ್ ಅಂದು ಪಂತೇರು ಅಂಚನೆ ಪೂಜಾ ಶ್ರೀ ಪನ್ಪುನಾರ್ ಎಂಕೀರ್ನ ದುಂಬೇ ಪರಿಚಯ ಉಂಡು ಮ್ಯಾಮ್ ಅಂದ್ ಪಂತೇರು ಖುಷಿ ಆಂಡ್ ಎಂಕ್ ದುಂಬೇ ಪರಿಚಯ ಉಂಡು ಅಂಚ ಸೌಮ್ಯಲತ ಪನ್ಪುನಾರ್ ಜಾಲಿ ಅಕ್ಕದು ಪಂಡೇರು ರಾಜರಾಜೇಶ್ವರಿ ಪನ್ಪುನಾರ್ ಬ್ಲಾಗ್ ತುದು ಮಸ್ತ್ ಖುಷಿ ಆಂಡ್ ಮಸ್ತ್ ಜಾಲಿ ಡೊಲ್ಲರ್ ಅಂದ್ ಪಂಡೇರು ಅಂಚನೆ ರೇಖಾ ಪೂಜಾರಿ ನೈಸ್ ವ್ಲಾಗ್ ಒಂದು ಪಂಡೇರು ಅಡೆಗ್ ಗರುಡಿ ಜಾತ್ರೆ ದಾಂಡ್ ಯಾನ್ ಪಂದಿತ್ತೆ ಸಾಟರ್ಡೆ ಓದುವೆ ನಾನೇ ಸಾಟರ್ಡೆ ಕಮೆಂಟ್ಸ್ ಪೂರ ಓದುಂಡಲ್ಲ ಅವು ಅಪ್ಲೋಡ್ ಆದಾನಾಗ ಮಂಡೇನ ಅದು ಟ್ಯೂಸ್ಡೇನ ಗೊತ್ತಾಪುಜಿ ಸೋಮವಾರ ಪಾಡ್ವೆನ ಮಂಗಳವಾರ ಪಾಡ್ವೆನ ಅಂದು ದಯ ಪಂಡ ಒರೊರ ಒಂಜೊಂಜಿ ವೀಡಿಯೋ ಸ್ಟಾಕ್ ಇಪ್ಪುಂಡು ಬೊಕೊರೊರ ನೆಟ್ವರ್ಕ್ ಪ್ರಾಬ್ಲಮ್ ಅತ್ತ ನನ್ನ ಸಿಸ್ಟಮ್ ಪ್ರಾಬ್ಲಮ್ ನೆಂಕ್ ಅಪ್ಲೋಡ್ ಮಲ್ಪೆರ ಆ ಒಂದಿಜ್ಜಿ ನನ್ನ ಸಿಸ್ಟಮ್ ನಲ್ಲ ಸರಿ ಇಜ್ಜಿ ಬಾರಿ ಬಂಗುಡಿ ಅನ್ನ ಅಪ್ಲೋಡ್ ಮಲ್ತೊಂದುಲ್ಲೆ ಅಂಚ ಕೋಡೆ ವ್ಲಾಗ್ ಪಾಡ್ರೆ ಅಂಚಿನಿ ಕಾಂಡೆನೆ ಪಾಡ್ದು ಬಿಡಿ ನೀವು ಒಂಜೇ ದಿನ ಟ್ರಡ್ ವ್ಲಾಗ್ ಪಾಡಿಯೆ ಅಂಚ ಪೂರ ಕೆಲವು ಸಮಸ್ಯೆಲು ಬರ್ಪುಂಡು ಅಂಚ ಅಡೆಗಾಂಡ್ ಸಂಡೇ ಎಂಕಲ್ನ ಜಾಲಿ ತುಂಡೆ ಪನ್ಪುನೊಂಜಿ ವಿಡಿಯೋ ಐಟ್ ಸುಮಾರು ಕಮೆಂಟ್ಸ್ ಬೈದುಂಡು ಅಭಿಷೇಕ್ ಉಪ್ಪಳ ಪನ್ಪುನಾರು ಸೂಪರ್ ಹ್ಯಾಪಿ ಫ್ಯಾಮಿಲಿ ಇದು ಪಂತೇರು ಬೊಕ ಸೌಮ್ಯಾರ್ನ ಫಸ್ಟ್ ಲೈಕ್ ಅಂದು ಪಂಡೇರು ಬೊಕ ಎಮ್ಯನ್ ಪನ್ಪುನಾರು ಎಂಕ್ ಮಸ್ತ್ ಖುಷಿ ಆಣೆ ಯಾನು ಕುವೈಟ್ ಹಿಡ್ದು ತೂ ಒಂದುಲ್ಲೆ ಅಂದು ಪಂಡೇರು ಯಾನ್ಲ ಟ್ರೈ ಮಲ್ಪೆ ನಂಡಿರು ಅವು ಆರು ಬ್ಯಾಚುಲರ್ಸ್ಗೆ ನಾ ಹಸ್ಬೆಂಡ್ ಒಂಜಿ ರೆಸಿಪಿ ಮಂತಿತ್ತೇರು ಚಿಕನ್ದ ಸವಿತಾ ಬಫತ್ ಪೊಡಿ ಪಾಡ್ದು ಅಂಚ ಅವೇನು ಟ್ರೈ ಮಲ್ಪೆ ಅಂತೇರು ಅಂಚನೆ ದಯಾನಂದ್ ಅಂಚರಿರ್ನ ಹಸ್ಬೆಂಡ್ ಮಸ್ತ್ ಹೆಲ್ಪ್ ಏನು ಅಂತೇರು ಥ್ಯಾಂಕ್ಸ್ ದಯಾನಂದ್ ಬೊಕ ಮುಮ್ತಾಜ್ ಹಾರುಣು ವಾ ಇರನ ಚಾನ್ಸಿಯೇ ಇರ್ನ ಮಸ್ತ್ ಹೆಲ್ಪ್ ಮಲ್ಪೇರು ಬೊಕ ಟೀ ಸಾಂಗ್ ಸೂಪರ್ ಆತ ನಂಡೆ ಆಯ್ತು ಆಯುಷ್ ಒಂಜಿ ಟೀ ಸಾಂಗ್ ಬಂತೆ ಬೊಕ ಸುರಕ್ಷಾ ಮ್ಯಾಂಗ್ಳೂರು ಚಾ ಬಾರಿ ಸೋಕಾತನು ಬಂತೇರು ಅಂಚನೆ ಕೃಷ್ಣ ಸೂಪರ್ ಅಕ್ಕ ಇರ್ನ ನಿಮ್ಮ ಗಂಡ ಅಂತ ಬಂತೇರು ಬೊಕ ನಾರಾಯಣ ಗೌಡ ಆಲ್ ದ ಬೆಸ್ಟ್ ಅಕ್ಕ ಅಂತ ಬಂತೇರು ಥ್ಯಾಂಕ್ಸ್ ನಾರಾಯಣ್ ಬೊಕ ಶರತ್ ಕುಲಾಲ್ ಪನ್ಪುನಾರು ಸೂಪರ್ ಆತುಂಡು ಒಂದು ಪಂತೇರು ಅಂಚನೆ ಚಿತ್ರ ಎಸ್ ಸೂಪರ್ ವ್ಲಾಗ್ ಒಂದು ಪಂತೇರು ಬೊಕ ನಿತಿನ್ ಪೂಜಾರಿ ನಾನು ಆಲ್ರೆಡಿ ಉದು ಪಂತೆ ಬೊಕ ನಮಿತಾ ಗಣೇಶ್ ಪನ್ಪುನಾರು ಕೆಮರಾ ಸಾರಿ ಪತ್ತಲೇನು ಪಂತೇರು ಆವಡು ಓಲ ಆವಡು ನೆಗೆಟಿವ್ ಆವಡು ಅತ್ತಂಡ ಪಾಸಿಟಿವ್ ಆವಡು ಕಮೆಂಟ್ ಪಾಡ್ನೆಕ್ ಮಾತೆರೆಗ್ಲ ಥ್ಯಾಂಕ್ಸ್ ಬೊಕ ಕುಡೊಂಜಿ ಮೆಹಂದಿದೊಂಜಿ ವಿಡಿಯೋ ಮೆಹಂದಿ ಪೋಪುನೊಂಜಿ ವಿಡಿಯೋ ಪಾಡ್ದಿತ್ತೆ ಐಟ್ಲ ಸುಮಾರು ಕಮೆಂಟ್ ಬೈದುಂಡು ನಾರ್ಮಲಿ ಏಪಲ ಮಲ್ಪುನಾರು ಸೌಮ್ಯ ಆರ್ ಸೂಪರ್ ಡಿಯರ್ ಸಿಸ್ ಮೈ ಡಿಯರ್ ಸಿಸ್ ಅಂತಂತೇರು ಒಂಜಿ ಸ್ಟಿಕ್ಕರ್ ಸೆಂಡ್ ಮಲ್ತಿರು ಎನ್ನಲ ಇರೆಗ್ ಅಂಚನೆ ಬೊಕ ಸ್ವಾತಿ ಲೈಫ್ ಸ್ಟೈಲ್ ಸೂಪರ್ ಬ್ಲಾಗ್ ಅಕ್ಕ ಅಂತೇರು ಅಮಿತಾ ಆಚಾರ್ಯ ಅಕ್ಕ ಇರೆಗ್ ಆಯುಷ್ ಒರಿಯೇ ಮಗೇನೆ ಅಂತ ಕೇಂಡೇರು ಅಂದು ಪಂದರೆ ಕಮೆಂಟ್ ಡ್ಯಾನ್ ರಿಪ್ಲೈ ಕೊಡ್ತೆ
ಅಭಿಷೇಕ್ ಉಪ್ಪಳ ಪನ್ಪುನಾರು ಲಾಡದ ಪುದರ್ ಪಂಜರ್ ನೆನಪಾಂಡ ಪನ್ಲೆ ಅವೆ ಪಂತಿರು ಸಾರಿ ಅಭಿಷೇಕ್ ಇಂಕ್ ಸತ್ಯ ಇನಿಕ್ಲ ನೆನಪಾತಿ ಜವ್ ಲಾಡದ ಪುದರ್ ಬೊಕ ದಯಾನಂದ್ ಅಂಚರ್ ಹಾಯ್ ಅಕ್ಕ ಮಸ್ತ್ ಪಾತಿರು ಬರ ಖುಷಿ ಆಪುಂಡು ಇರ್ನ ಇಲ್ಲು ಒಲ್ಪ ಇರ್ನ ಬೊಕ ಸೂಪರ್ ಅಂದ್ ಪಂತಿರು ಬೊಕ ಶ್ರೀ ಚೇತನ್ ಡ್ರೆಸ್ ಇಜ್ಜಿ ಸೇಮ್ ಎನ್ನಲ್ಲ ಅವೇ ಡೈಲಾಗ್ ಎಂದು ಪಂತಿರಿ ಆ ಪಂತೆ ಆ ವ್ಲಾಗ್ಡ್ ಇದೇ ಡೈಲಾಗ್ ಪನ್ಪುನಕುಲು ಕಮೆಂಟ್ ಮಲ್ಪಲೆ ನಂಚ ಅವೇ ಡೈಲಾಗ್ ಪನ್ಪುನಕುಲು 2 ಜನ ಕಮೆಂಟ್ ಮಲ್ದಿರು ಲಿಟಲ್ ಸ್ಟಾರ್ ಗ್ಯಾನ್ ಬೊಕ ಶ್ರೀ ಚೇತನ್ ಅಂಚನೆ ರೇಖಾ ಪೂಜಾರಿ ನೈಸ್ ವ್ಲಾಗ್ ಅಂತೀರು ವಿನು ಆಚಾರ್ಯ ಇರ್ನ ಕಾಮಿಡಿ ವ್ಲಾಗಿ ಎಂದು ಪಂತೇರು ಐಕ್ಯ ನನಗೆ ರಿಪ್ಲೈ ಕೊಟ್ಟೆ ಖುಷಿ ಆಪು ಜೊತೆ ಯಾರೆ ಪಂದ್ ಖುಷಿ ಆಪು ನೆಗ್ಲೆಗ್ ಅಂಚ ಕಾಮಿಡಿ ಇತ್ತಿನೇ ಗಮ್ಮತ್ ಆಪಿನಿಂಗ್ ಅಂತೀರು ಮಮತಾಜ್ ಹಾರುಣ್ ಇಂಚೆನೇ ದಿನ ವಿಡಿಯೋ ಪಾಡ್ಲೆ ಖುಷಿ ಆಪು ಮಂತೀರ ಅವ್ದು ಆಯ್ಪಣ್ಣ ನಾನು ಮಿಡ್ಲಡ್ ಅಂತ ಟೈಮ್ ವಿಡಿಯೋ ಪಾಡ್ದಿಜ್ಜಾಂಡ್ ಐಕಾರ್ ಅಂಚ ಮಂತೀರು ಎನ್ನ ವ್ಲಾಗ್ನಾರು ಮಸ್ತ್ ಮಿಸ್ ಮಲ್ತೊನ್ವೇರು ಸುಮಾರು ಸರ್ತಿ ಅನ್ನ ತೂಯಿನ ವಿಡಿಯೋನೇ ತೂದು ಐಕೆ ಕಮೆಂಟ್ ಪಾಡೊಂದಿತ್ತೇರು ದಾನೆ ವ್ಲಾಗ್ ಇಜ್ಜಿ ಬಂದು ಇರ್ನ ಈ ಲವ್ಲಿ ಕಮೆಂಟ್ಗ್ಲ ಬೊಕ ಇರ್ನ ಈ ನೋಕೆಗ್ಲ ಏನನ್ನು ಮಿಸ್ ಮಲ್ತೊನ್ನಿಕ್ಲ ಪೂರೆಕ್ಲ ಥ್ಯಾಂಕ್ಸ್ ಬೊಕ ಎಮ್ಮಿಯನ್ ಪನ್ಪುನಾರು ನೈಸ್ ಎಂದು ಪಂತೀರು ಬೊಕ ಕೃಷ್ಣ ಕೂಡ ಸೂಪರ್ ಎಂದು ಪಂತೇರು ಪ್ರೇಮುಲ್ಲಾಲ್ ಅರ್ನ ಚಾನಲ್ ಇಂಜನ ಪಂತೇರು ಬೊಕ ಪುರುಷೋತ್ತಮ ಪೂಜಾರಿ ಅಕ್ಕ ಹಾಯ್ ಬಂತೇರು ಲಿಟಲ್ ಸ್ಟಾರ್ ಗ್ಯಾನವೆ ಪಂಡೆ ಯಾನ್ಲ ಇರ್ಲಕ್ಕನೆಂದು ಬೊಕ ಗಿರಿಜಾ ಬಾಯಿ ಸೂಪರ್ ಪಂತೇರು ಸೂಪರ್ ಸಿಂಬಲ್ ಕೊಡ್ತೇವೆ ಈ ಕಮೆಂಟ್ ಮಲ್ತಿನಕ್ಲೆ ಪೂರ ರೆಗ್ಯುಲರ್ನ ಮಸ್ತ್ ಥ್ಯಾಂಕ್ಸ್ ನನೊಂಜಿ ಅನು ಪಾಲಕ್ದ ಚಟ್ನಿ ಮಲ್ತಿನ ಫೈನಲಿ ವಿ ಗಾಟ್ ಮೇಡ್ ಎಂದು ಪಾಡ್ದೆ ಪಂಡ ಆಯುಷ್ ಐಟ್ ಒಂಜಿ ಆ್ಯಕ್ಟ್ ಮಂತದೆ ಒಂಜಿ ಪರತ್ ನೈಟ್ ಇನ್ ಪಾಡೊಂದು ಅನ್ ಬೇಲೆದಾಲು ಬಂದು ಐಕ್ ಮಸ್ತ್ ಕಮೆಂಟ್ಸ್ ಬೈದುಂಡು ಮುರ್ಷಿ ಪನ್ಪುನಾರು ತೇಲ್ತಿದ್ದೇರು ದೀಕ್ಷಿತ ಸಂದೀಪ್ ಅಕ್ಕ ವೆಲ್ಕಮ್ ಬ್ಯಾಕ್ ಎಂದು ಪಂತೇರು ಆರ್ಲವೆ ಸೇಮ್ ಮಿಸ್ ಮಲ್ತದಿತ್ತೇರು ಅಂಚ ಪಾಲಕ್ ಚಟ್ನಿ ಸೂಪ್ ಆಗುಂದು ಅಂತೀರು ಕಂಟಿನ್ಯೂ ವ್ಲಾಗ್ಸ್ ಪಾಡ್ಲೇನಂತೀರು ಆರ್ಲೇನನ್ ಮಸ್ತ್ ಏನ ವ್ಲಾಗ್ ಮಸ್ತ್ ಮಿಸ್ ಮಲ್ತೊಂಡ್ವೇರು ಅಂಚೆನೆ ಸಂದೀಪ್ ಪೂಜಾರಿ ನಮ್ಮ ಮಸ್ಕತ್ತಿರ್ದು ವಾಚ್ ಮಲ್ತೊಂದುಲ್ಲ ಇರ್ನ ಚಾನಲ್ ಗುಡ್ ವರ್ಕ್ ಸಿಸ್ಟರ್ ಅಂತ ಅಂತೀರು ಥ್ಯಾಂಕ್ಸ್ ಸಂದೀಪ್ ಪೂಜಾರಿ ಪಂಡತುಲೆ ಮಸ್ತ್ ಜನ ಪಿದ ಹಿಡ್ದು ಪೂರ ತೂವೊಂದುಲ್ಲ ಪಂದ್ ಸುಮಾರು ಜನ ಕಮೆಂಟ್ ಬಂದಿರು ಬೊಕ ಥ್ಯಾಂಕ್ಸ್ ಅಕ್ಕೆನ್ನ ಪುದರ ಓದಿನೇಕು ಬಂದು ಸೌಮ್ಯ ಪಂತೇರು ಚೈತ್ರ SS ಪುದೀನ ಚಟ್ನಿ ಸೂಪರ್ ಯಾನ್ಲ ಟ್ರೈ ಮಲ್ಪೆ ಪಂತೇರು ಮಲ್ಪ್ಲೆ ಚಿತ್ರ ಬಾರಿ ಲಾಯ್ಕ್ ಹಾಕೊಂಡು ಅಂಚೆನೆ ಪೂರ್ಣಿಮಾ ಮೇಡಮ್ ಇರ್ನ ದುಂಬುದ ಚಾನಲ್ ದಾಯ ಕ್ಲೋಸ್ ಮಲ್ತೀನಿ ಐಟಿರೆಗ್ ಎಡ್ಡೆ ಸಬ್ಸ್ಕ್ರೈಬರ್ಸ್ ಇತ್ತೆರ ತೆಗೊಂಡಿರ ಅವು ಯಾನು ಬೇತೆ ಚಾನಲ್ ಹತ್ತು ಇಂದುವೇ ಚಾನಲ್ ಯಾನು ಮಿಡ್ಲಿಡ್ ಒಂತೆ ಟೈಮ್ ವಿಡಿಯೋ ಪಾಡ್ದಿಜ್ಜಂಡ ಆತೆ ಅವೆ ನಾನು ಕಮೆಂಟ್ ಡರೆ ಪಂತೆ ದಯಾನಂದ್ ಅಂಚನ್ ಪಂತಿನಾರು ಬಟನ್ ಚಿಕನ್ ಮಲ್ತು ತೋಜಾಲೆ ಪ್ಲೀಸ್ ಎಂದು ಪಂತೇರು ಅಂಚಾನ್ ಇನ್ನಿತ ವಿಡಿಯೋ ಬಟರ್ ಚಿಕನ್ ಮಂತೆ ವಿನು ಆಚಾರ್ಯ ಪನ್ಪಿನಾರು ಸೂಪರ್ ವ್ಲಾಗ್ ಅಕ್ಕ ಇರ್ನಾನ್ ಪಂತೇರು ಬೊಕ್ಕ ಮುಮ್ತಾಜ್ ಹಾರುಣ್ ವಾವ್ ಚಟ್ನಿ ಎಡ್ಡೆ ತೋಜುನಿ ಯಾನ್ಲ ಟ್ರೈ ಮಲ್ಪೆ ಅಂತೀರು ಬೊಕ್ಕ ನಳಿನಾಕ್ಷಿ ರೈ ಎಂಚಿನಂಕ ಅರ್ಥ ಆತು ಜರ್ನ ಕಮೆಂಟ್ ಜಾಗ್ರತೆ ಜೆಪ್ಪುಲೆ ಎಲ್ಲೆಲ್ಲಕ್ಕದು ತರೆ ಬರ್ಚಿಂಡ ಆಂಡು ಅಂತೀರು ಹೌದಾದ ಹೆಂಗ ಸತ್ಯಲ್ಲ ಅರ್ಥ ಆತುಜಿ ಬೊಕ್ಕ ಸೌಮ್ಯ ಹಾಯ್ ಸಿಸ್ ಫನ್ನಿ ವ್ಲಾಗ್ ಅಂತೀರು ಬೊಕ್ಕ ಲಿಟಲ್ ಸ್ಟಾರ್ ಗ್ಯಾನ್ ಸುಪ್ರಿಯ ಪನ್ಪುನಾರು ಹಾಯ್ ಮದಿಮೆ ಪೋತು ಜರ ಗಮ್ಮತ್ ಅನ್ಕೇಂದಿರು ಬೊಕ್ಕ ಭವ್ಯ ಹಾಯ್ ಅಕ್ಕೆರೆಗ್ ಇರ್ನ ಇಲ್ಲ ಅಮ್ಟಾಡಿ ಅನ್ಕೇಂದಿರು ದಾಯ ಪಂಡ ಐಟ್ ಎನ್ನ ಆಯುಷು ಅಮ್ಟಾಡಿದ ಇಲ್ಲ ಅಮ್ಟಾಡಿಡು ಪಂಡೆ ಯಾನ್ ಬೇಲೆದಾಲಂದು ಐಕ್ ಬೊಕ್ಕ ಶಂಕರ್ ಮೂಲ್ಯ ಪನ್ಪುನಾರು ವೆರಿ ನೈಸ್ ವ್ಲಾಗ್ ಒಂದು ಪಂತೇರು ಬೊಕ್ಕ ದಿವ್ಯಾ ಹರೀಶ್ ಹಾಯ್ ಪಂತೇರು ಹಾಯ್ ದಿವ್ಯಾ ಬೊಕ್ಕ ದಯಾನಂದ್ ಅಂಚರ್ ಸೂಪರ್ ಅಕ್ಕ ಪಂತೇರು ಶ್ರೀನಾಥ್ ಎಸ್ ಬಾರಿ ಸೋಪ್ ಪಾತಿರುವರು ಪಂತೇರು ಬೊಕ್ಕ ಪುರುಷೋತ್ತಮ್ ಅಕ್ಕ ಹಾಯ್ ಪಂತೇರು ಬೊಕ್ಕ MW ಫಸ್ಟ್ ಕಮೆಂಟ್ ಎಂದು ಪಂತೇರು ಫಸ್ಟ್ ಕಮೆಂಟ್ ಪನ್ಪುನಕುಲು ಫಸ್ಟ್ ಕಮೆಂಟ್ ಫಸ್ಟ್ ಲೈಕ್ ಎಂದು ಪನ್ಪುರು ಅಂಚೆ ಒಂಜಿ ಫಸ್ಟ್ ಒಂಜಿ ಡಿಸ್ಲೈಕ್ ಪಾಡುವೆರು ಅವು ಏರು ಪಂದು ಗೊತ್ತುಜಿ ಧೈರ್ಯಡು ಯಾನೇ ಡಿಸ್ಲೈಕ್ ಪಾಡ್ನಿ ಬಂದು ಕಮೆಂಟೆಡು ಬಂದ್ಲೆ ಅಂಚೆನೆ ಮದಿಮೆದ ವ್ಲಾಗ್ಡ್ ನೆಕ್ಸ್ಟ್ ಮದಿಮೆದ ಹಾಲ್ ಅಡಿಪೆರೆ ಹೊರಸೆರೆ ಪುರ ಎಂಕೆ ನ್ಯಾನ್ ಪಂತೆ ಐಟ್ ಕೆಲವು ಕಮೆಂಟ್ಸ್ ಬೈದುಂಡು ಗಿರಿಜಾಬಾಯಿ ಸೂಪರ್ ಪಂತೆ ರೇಖಾ ಪೂಜಾರ ಬ್ಲೌಸ್ದ ಸ್ಲೀವ್ ಕಟ್ ಮಲ್ಪೊಡು ಕೆಲವು ಸಜೆಸ್ಟ್ ಕೊಡ್ತೇರು ಥ್ಯಾಂಕ್ಸ್ ಅಂಚೆನೆ ಮಮತಾಜ್ ಅರನ್ನು ಸೂಪರ್ ಅಂತ ಪಂತೇರು
ಕ್ರಿಯೇಟ್ ಪನ್ಪುನಾರ್ ಒಂಜಿ ಸ್ಟಿಕ್ಕರ್ ಪಾಡ್ದೆರ್ ರೇಖಾ ಪೂಜಾರಿ ಅವು ಬ್ಲೌಸ್ ಅವೇ ಸೇಮ್ ಎರಡೆರಡು ಸರಿ ಬೈದನು ಬೊಕ ದೀಪ್ತಿ ಮನೋಜ್ ರೈಸ್ ಬಾತ್ ಪಂಡ ರೈಸ್ ಬಾತ್ ಕೂಡ ಒಗ್ಗರ್ನ ರೈಸ್ ಪನ್ಲ ನಿಂಚು ನನ್ನ ಪಂಡೇರು ಉಪ್ಪಡು ಕಮೆಂಟ್ ಮಾತೇರ್ನಲ್ಲ ವೇದಿಕಾ ನಾರಾಯಣ ಐರನ್ ಪಾಡ್ನಾಗ ಕ್ಲೋತ್ಗೆ ಪೇಪರ್ ದೀದು ಪಾಡು ಪಂಡೇರು ವಿನು ಆಚಾರ್ಯ ಬಾರಿ ಪೊರ್ಲು ತೋಜುವಾರು ಗ್ರೀನ್ ಸ್ಯಾರಿಡ್ ಗೊಂಬೆ ದಂಚ ಅಂತ ಪಂಡೇರು ಕೃಷ್ಣ ಅನ್ನ ಹಾಯ್ ಅಕ್ಕ ಅಂತ ಪಂಡೇರು ಬೊಕ ದಯಾನಂದ್ ಅಂಚನ್ ಸೂಪರ್ ಬೊಕ ವಾಣಿ ಆಚಾರ್ಯ ಫಸ್ಟ್ ಟೈಮ್ ಬ್ಲಾಗ್ ತುಯ್ನಿಯೇ ಯಾನ್ ಒಲ್ಪ ಊರು ನಿಕಲ್ನ ನಾಮ್ ಕೇಂದಿರು ಬೊಕ ವಸುಧಾ ಆಚಾರ್ಯ ಹಾಯ್ ವಸುಧಾ ಮುಂಬೈ ಇರ್ದು ಯಾನ್ ತುಳು ವಿಡಿಯೋ ತೂವೆರೆ ಮಸ್ತ್ ಖುಷಿ ಆಪುಡು ಪಂಡೇರು ಅಂಚನೆ ರವೀಶ್ ಎನ್ ಅಕ್ಕ ಇರ್ನ ಬ್ಲಾಗ್ ತುದು ಮಸ್ತ್ ಖುಷಿ ಆಪುಡು ಪಂಡೇರು ಬೊಕ ಸೌಮ್ಯಲತಾ ಹಾಯ್ ಪಂಡೇರು ಸೋಕು ಒಚ್ಚಿಲೆ ಅಕ್ಕ ಅಂತ ಪಂಡೇರು ಹಾಲ್ ಈತ್ ಪೂರ ಕಮೆಂಟ್ಸ್ ಇತ್ತೆ ಓದಿನಕ್ಲೆ ಪೂರ ಮಸ್ತ್ ಥ್ಯಾಂಕ್ಸ್ ನಿಕಲ್ನ ಲವ್ಲಿ ಕಮೆಂಟ್ಸ್ ಎಂಕಲ ಓದರೆ ಮಸ್ತ್ ಖುಷಿ ಆಪುಂಡು ಅವೇ ಪಂಡೆ ಆತ ಈತ್ ಇಂಚ ಕಮೆಂಟ್ ಪಾಡು ನಕುಲು ನನಲ ಪಾಡೊಂದು ಇಪ್ಪುಲೆ ಏರು ಪಾಡೊಂದು ಇಜ್ಜರಾಕುಲು ಪಾಡ್ರೆ ಸುರು ಮನ್ಪುಲೆ ಎಂದು ಕುಡೊಂಜೆಟೆ ಅನೆನ್ನ ಹಬ್ಬಿ ಕುಡೊಂಜಿ ಮದುವೆ ಆಪುನ ಪ್ಲಾನ್ ಉಲ್ಲೆರು ಪಂದೊಂಜಿ ವಿಡಿಯೋ ಮಲ್ತಿತ್ತೆ ಐತೆ ಭವ್ಯ ಏನು ಪನ್ಪುನಾರು ಕಾಮಿಡಿ ಬಂದು ತೆಲಿಪುನ ಸ್ಟಿಕ್ಕರ್ ಪಾಡ್ದೆರು ಅಂಚನೆ ಮಮತಾಜ್ ಅರುಣು ದೋಸೆದ ಪುದರೆಡ್ಡೆ ಪಂಡ ಅಧಿಕ ಪಸಂಗ ದೋಸೆ ಅನ್ನಜಿ ಮಲ್ತಿದೆ ದೋಸೆದ ಪುದರೆಡ್ಡೆ ಎತ್ತನಂಡೇರು ರಾಜೇಶ್ ಪೂಜಾರಿ ಅಕ್ಕ ದೂರ ಪೋದಿತ್ತರು ದಾನೆ ವಿಡಿಯೋ ಅಪ್ಲೋಡ್ ಮಲ್ತಿನ ನೋಟಿಫಿಕೇಶನ್ ಬರೊಂದಿಜ್ಜಾನ್ ಕೇಂಡೇರು ನೋಟಿಫಿಕೇಶನ್ ಬರ್ರೆ ಯಾನ್ ವಿಡಿಯೋ ಪಾಡೊಂದಿಜ್ಜಾನ್ ರಾಜೇಶ್ ಅಂಚ ಪಂಡ ಇತ್ತೆ ಪಾಡೊಂದುಲ್ಲೆ ಒಂತೆ ನಡುಟು ಪಾಡೊಂದಿಜ್ಜನ್ ಕೃಷ್ಣ ಅಣ್ಣ ಸೂಪರ್ ಆಗ್ತಿರ್ನ ವಿಡಿಯೋ ಅಂತೇಳಿ ಸೌಮ್ಯಲತಾ ಅಧಿಕ ಪ್ರಸಂಗ ದೋಸೆ ಅಂತ ಹೇಳ್ತಿದ್ದೇರು ದಯಾನಂದ್ ಸೂಪರಿ ಅಕ್ಕ ಪಂತೇರು ರಾಜರಾಜೇಶ್ವರಿ ಹಾಯ್ ಪಂತೇರು ದಿವ್ಯ ಆಚಾರ್ಯ ಹಾಯ್ ಅಕ್ಕ ಪಂತೇರು ಹಾಯ್ ದಿವ್ಯ ಬೊಕ ವಾಣಿ ಆಚಾರ್ಯ ಬಸಳೆ ದಂಪ ಸೂಪರ್ ಮ್ಯಾಮ್ ಒಂದು ಅಂತ ಹೇಳ್ತಿದ್ದೇರು ಬೊಕ ಪ್ರೇಮುಲ್ಲಾಲ್ ಹಾಯ್ ಇಂದು ಪಂತೇರು ಹಾಯ್ ಪ್ರೇಮ್ ಬೊಕ ದಯಾನಂದ್ ಅಂಚನ್ ಅಕ್ಕ ಹಾಯ್ ಇಂದು ಪಂತೇರು ಹಾಯ್ ದಯಾನಂದ್ ನನ್ನ ಉಪ್ಪುನವಳು ಎನ್ನ ಫ್ರೈಡೆ ಮಾರ್ನಿಂಗ್ ರೊಟೀನ್ದ ಈ ವಿಡಿಯೋ ಬಂದಾಗ ಮಾತ್ರ ನಾನು ಓದುದು 2 ದಿನ ಆದಿಪ್ಪುಂಟು ಯಾಕಂಡು ಆಲ್ರೆಡಿ ಇತ್ತೆ ಮೆಗ್ದಿನ ಇಲ್ಲಡು ಮಲ್ತಿನ ವಿಡಿಯೋ ಉಂಡು ಮಧ್ಯಾಹ್ನದ ಬೇತೆ ರಾತ್ರಿದ ಬೇತೆ ಬಂದು ಅವೇ ವಿಡಿಯೋ ರಡ್ಡ ಆಪುಂಡ ಮೂಜಿ ಆಪುಂಡ ಗೊತ್ತುಜಿ ಮಸ್ತ್ ಲೆಂತಿ ವಿಡಿಯೋ ಉಂಡು ಅಂಚವೇನು ರಡ್ಡು ಪಾರ್ಟ್ ಮಂತ್ ಪಾಡ್ವೆನ ಮೂಜಿ ಪಾರ್ಟ್ ಪಾಡ್ವೆನ ಅಂತ ಗೊತ್ತುಜಿ ಒಟ್ಟಾರೆ ಈ ವಿಡಿಯೋ ಏಪ ಬರ್ಪುಂಡು ಗೊತ್ತುಜಿ ಯಾನು ಈ ರಾತ್ರಿ ಮುಟ್ಟದ ಕಮೆಂಟ್ ಓದೊಂದುಲ್ಲೆ ಆಯ್ತು ಎಸ್ ಪನ್ಪುನಾರು ಪೂಜೆ ಮಲ್ಪುನಾಗ ತರೆಟ್ಟು ಕುಂಟುಪ್ಪೆರೆ ಬಲ್ಲಿಂದು ಪಂತೇರು ಅಂಚಿನ ಮುರ್ಷಿದ್ ಒಂಜಿ ಸ್ಟಿಕ್ಕರ್ ತೆಲಿಪುನ ಪಾಡ್ದೆರು ಪುಷ್ಪಕುಮಾರ್ ಪನ್ಪುನಾರ್ ಸೂಪರ್ ಎಂದು ಪಾಡ್ದೆರು ಮಮತಾಜ್ ವಾವ್ ವಿಡಿಯೋ ಎಡ್ಡೆ ಆಯ್ತು ಚಿಕನ್ ಮಸಾಲ ಹೂ ಪಾಡ್ನೊಂದು ಕೇಂದಿರು ಅರಗೆ ನೈಟ್ ಕಮೆಂಟ್ ಬಂತಿದೆ ಬೊಕ ಚಪಾತಿ ಬಾಜಿ ಸೂಪರ್ ಬಂದು ಲಿಟಲ್ ಸ್ಟಾರ್ ಗ್ಯಾನ್ ಬಂದೇರು ಬಾರಿ ಸೋಕುಂಡಿ ಅಮ್ಮ ಬಂದೆನ್ನ ಮಗನ ಡೈಲಾಗ್ ಬಂಜಿ ತೆಲಿಪುನ ಸಿಂಬಲ್ ಕೊಡ್ತೇರು ಬೊಕ ದಯಾನಂದ್ ಅಂಚನ್ ಹಾಯ್ ನೈಸ್ ಅಕ್ಕ ಪೂಜೆ ಅಂತೇರು ಪವೀಡಿ ಸೂಪರ್ ಅಂತ ಬಂತೇರು ಬೊಕ ಸ್ಮಿತಾ ಕೋಟಿಯನ್ ನೈಸ್ ಇಸ್ ಪಂತೇರು ರಾಜರಾಜೇಶ್ವರಿ ಸೂಪರ್ ಅಂತ ಪಂತೇರು ಪುಷ್ಪಕುಮಾರ್ ವೆರಿ ನೈಸ್ ಅಂತ ಪಂತೇರು ಪೂರೆದಾಗ್ಲನ್ ಕಮೆಂಟ್ ರಿಪ್ಲೈ ಕೊರ್ಪೆ ಆಂಡಲೊಂಜಿ ಕೆಲವರಿಗೆ ಓದು ಮಸ್ತ್ ಖುಷಿ ಆಪುಂಡು ದಾಯಕ್ಕ ಕಮೆಂಟ್ ಓದು ಜಾರ ಒಂದು ಪನ್ಪೇರು ಐಕೋಸ್ಕರ ನಾನು ಪೂರೆರ್ನಲ ಕಮೆಂಟ್ ಓದುವೆ ಕಮೆಂಟ್ ಪಾಡ್ನಕ್ಲೆಗ್ಲೊಂಜಿ ಅಕಲ ಪುಟಾರು ಅಕಲ ಕಮೆಂಟ್ ಓದು ಪನ್ನಾಗ ಖುಷಿ ಆಪುಂಡು ಐಕೋಸ್ಕರ ಯಾನ್ಲ ಓದು ನೆಂಕು ಓದರ್ಲ ಖುಷಿ ಆಪುಂಡು ಬೊಕ್ಕ ನನ್ನ ಇಂಬೇರು ಮದಿಮೆದ ದೊಂಪ ಪಾಡಿ ಎಂಚ ಬಂದೊಂಜಿ ಪಂದಿತ್ತೆ ಪಂಡ ಅರ್ನ ಬಸಲ ದೊಂಪನೆ ಮಗುದು ನನ್ನ ಮದಿಮೆದ ದೊಂಪ ಪಾಡಿ ಎಂಚಂದ ಐಕ್ ಪುಷ್ಪ ಕುಮಾರ್ ಗುಡ್ ಮಾರ್ನಿಂಗ್ ಅಂತ ಪಂತೇರು ಬೊಕ್ಕ ಚಿತ್ರ ಸಿನಿತಾ ವ್ಲಾಗ್ ಎಡ್ಡೆತ್ತು ನೀರಂತೇರು ಜಯಪ್ರಕಾಶ್ ಶೆಟ್ಟಿ ನಿಕ್ಕಲ ಇನಿ ಮಂಗಳವಾರ ಇನಿ ಶುಕ್ರವಾರ ಮಂಗಳವಾರ ಅಂತೇರು ನವ್ಯಶ್ರೀ ಗುಡ್ ಮಾರ್ನಿಂಗ್ ಅಕ್ಕ ಅಂತೇಳಿ ಎನ್ನ ಕಮೆಂಟ್ ಓದಿನಕ್ಕೆ ಮಸ್ತ್ ಥ್ಯಾಂಕ್ಸ್ ಅಕ್ಕ ಬಂತೇರು ಇರ್ ಕಮೆಂಟ್ ಪಾಡ್ನೆಕ್ಲ ಮಸ್ತ್ ಥ್ಯಾಂಕ್ಸ್ ನವ್ಯ ಪವಿಡಿ ನೈಸ್ ಎಂದು ಪಂತೇರು ಪುಷ್ಪಕುಮಾರ್ ಐ ಲೈಕ್ ಯುವರ್ ವಿಡಿಯೋ ಅಂತ ಪಂತೇರು ಹೇಮಶ್ರೀ ದೇವಾಡಿಗ ಯಾನ್ಲ ಟ್ರೈ ಮಲ್ಪನಂತೇಳಿ ಆಯ್ತು ಒಂದು ಬೀಟ್ರೂಟ್ ರೆಸಿಪಿ ಮಂತಿತ್ತೆ ಚೀಪೆ ಆಪುಜಿ ಕೊಡಕ್ಕೆನ ಆಪುನು ಬಂದು ಅವೇನು ಯಾನ್ಲ ಟ್ರೈ ಮಲ್ಪ ಅಂತ ಪಂತೇರು ಬೊಕ್ಕ ಇರ್ನ ಮಗನ ಬರ್ಡೇ ಮಾರ್ಚ್ 19 ಗತೆ ಬಂದು ಲಿಟಲ್ ಸ್ಟಾರ್ ಗ್ಯಾನ್ ಕೇಂದೇರು ಅರ್ನಲ್ಲ ಬರ್ಡೇ ಆನಿಯಗೆ ಬೊಕ್ಕ ರೂಪಾ ಸುಧೀರ್ ಈರ್ ಮಲ್ಲ ಕಾಮಿಡಿ ಅಂತೀರು
ವಾಟ್ ಎವರ್ ನಿಕ್ಲೆ ಒಂಜಿ ಖುಷಿ ಅಂಡ ನಿಕ್ಲೆ ಒಂಜಿ ತೆಲಿಕೆ ಬತ್ತುಂಡ ಎನ್ನ ಬ್ಲಾಗ್ ತುನಗ ತೆಲಿಕೆ ಬತ್ತುನ ನಿಕ್ಲ ತೆಲ್ತಾರಡ ಎಂಕಲ್ ಒಂಜಿ ಖುಷಿಯೇ ಕಾಮಿಡಿ ಆಂಡ ಕಾಮಿಡಿ ಹೋಗೋ ಒಂಜಿ ಯಾನ್ ಎಂಚ ಉಲ್ಲೇನ ಅಂಚ ಮಲ್ತಂದು ಪೋಪ ನಿಕ್ಲೆ ಇಷ್ಟ ಆಪುನ ಆಪುಂಡ ಇಜ್ಜ ಬಂದ್ಲೆ ಹೆಂಗೆ ಗೊತ್ತು ನಿಕ್ಕು ನಿಂಚ ಪಂಡರಡನ ಹೆಂಗೆ ಗೊತ್ತಾಪುನು ಬೊಕ ಲಾಸ್ಟ್ ಎಂಕ್ಲು ಪಡ್ಡಾಯಿಗೆ ಪೋಂದೆಲ್ಲ ಪನ್ಪುನ ವ್ಲಾಗುಡು ಈತ್ನೇಟ ಮುಂಚಿಗೌಲ್ ರೇಟ್ ಕಮ್ಮಿ ಅಂಗಡಿ ಜಾಸ್ತಿ ಉಂಡು ಲಿಟರ್ ಸ್ಟಾರ್ ಬಂತೀರಿ ದೀಕ್ಷಿತ ನಿಕ್ಲೇನ ಅವಸ್ಥೆನೆ ಕೊಟ್ಟಿಂಡು ಪುಂಡಿಗಸಿ ಸೂಪ್ ಇತ್ತು ಅಂತೀರು ಮಮತಾಜ್ ಅರುಣ್ ಸೂಪರ್ ಅಂತ ಬಂತೀರಿ ಸ್ಮಿತಾ ಕೋಟ್ಯಾನ್ ಸೂಪರ್ ಅಂತೀರು ಶೈಲಾಜ್ ಅಜಿತ್ ಫಸ್ಟ್ ಲೈಕ್ ಅಂತ ಬಂತೀರು ದಯಾನಂದ್ ಅಂಚನ್ ಅಕ್ಕ ಇರು ಮಸ್ತ್ ಕಾಮಿಡಿ ಪಾತಿರು ಖುಷಿ ಅಂಡು ಅಂತೀರು ಪವಿಡಿ ಸೂಪರ್ ಅಂತ ಬಂತೀರು ಈರು ಸಂಡೆ ಪೋತಿನ ಆದಿತ್ಯವಾರ ಪೋತಿನಿ ಬಂದು ಪ್ರೇಮ್ ಉಲ್ಲಾಲ್ ಬಂತೀರು ಬೊಕ ರಂಜಿತಾ ಕುಲಾಲ್ ವಿಡಿಯೋ ಡೈರೆಕ್ಟ್ ಡಿಸ್ಟರ್ಬೆನ್ಸ್ ಬಂದು ಹೆಂಗೆ ಗೊತ್ತಿಜಿ ದಾದನ ಒಂಜಿ ಕಮೆಂಟ್ ಪಾಡ್ದೇರು ಓಕೆ ವಾಟ್ ಎವರ್ ಮಾತೆರಲ್ಲ ಕಮೆಂಟ್ಸ್ ಎಂಕ್ ಇಷ್ಟ ಅಂಡ್ ಥ್ಯಾಂಕ್ ಯು ಸೋ ಮಚ್ ಅನ್ ಇದು ಮಾತ ಕಮೆಂಟ್ಸ್ ಓದಿನಕ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಅಂಚೆನೆ ಎನ್ನ ವಿಡಿಯೋ ವಾಚ್ ಮನ್ಪುನಕ್ಲೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಬೊಕ ಅಂಚೆನೆ ಲೈಕ್ ಕೊರ್ಪಾರು ಬೊಕ ಪೂರೆಕ್ಲ ಥ್ಯಾಂಕ್ಸ್ ಅಂಚನೆ ಎನ್ನ ಸಬ್ಸ್ಕ್ರೈಬರ್ ಒಂದೇ ಮಸ್ತ್ ಜನ ತೂವೊಂದುಲ್ಲ ಹೆಂಗೆ ಗೊತ್ತುಂಡು ದಯ ಮಲ್ತು ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಂದಿ ಅನ್ಕೆ ಇನ್ನೊಂದಲ್ಲಿ ಆತೆ ಓಕೆ ಇನಿತ ಈ ಬಟರ್ ಚಿಕನ್ ಈ ಬ್ಲಾಗ್ ನಿಗ್ಲೆ ಇಷ್ಟ ಆತಂಡು ಪಂದೆ ಎನ್ನದು ಇನಿತ ಈ ಬ್ಲಾಗ್ ನಿಡೆಗೂ ಮುಗಿಪ್ಪೆ ತಿಕ್ಕಗ ನನಂಜಿ ಹೊಸ ವೀಡಿಯೋದೊಟ್ಟಿಗೆ ಅಡೆ ಮುಟ್ಟ ಕಾತಂದುಪ್ಲೆ ಟೇಕ್ ಕೇರ್ ಬಾಯ್